कितना चाहिए? किलो बीफ का ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಕುಲಿನಿ ದುಬೈದ ಒಂಜಿ ಮಲ್ಲ ಫಿಶ್ ಮಾರ್ಕೆಟ್ಗೆ ಬೈದ ಪೋಯಿ ತೂಕ ದುಬೈದ ಫಿಶ್ ಮಾರ್ಕೆಟ್ ಎಂಚ ಬಂದು ಊರ್ದ ನಮಕ್ ಪೂರ ಗೊತ್ತುಂಡು ಮಾರ್ಕೆಟ್ ಪೂರ ಮೀನ್ದ ಎಂಚ ಬಂದು ದುಬೈದ ನಮ್ಮ ಎಂಚ ಬಂದು ತೂಕ ಬಲೆ ಪೋಯಿ ಫಿಶ್ ಮಾರ್ಕೆಟ್ದ ಉಲಾಯ್ ಪೋಂದಿಲ್ಲ ಎಂಕುಲು. ಅಲ್ಲೇ ಉಂದುವೆ ದುಬೈದ ಮಲ್ಲ ಫಿಶ್ ಮಾರ್ಕೆಟ್ ಇತ್ತು ಮಲ್ಲ ಉಂಡು ಆಂಡಲ ಫುಲ್ ಕ್ಲೀನ್ ಉಂಡು ಮಾರ್ಕೆಟ್. ಒಂಚೂರು ಮೀನ್ದ ಸ್ಮೆಲ್ ಆವಡ್ ಪೂರ ದಾಲ ಬರ್ಪುಜಿ ಅಂಚೆನ ಇತ್ತ ಮುಲ್ಪ 10 ಗಂಟೆ ಅಂಚಾದು ಅಂತ ಜನ ಅಂತ ಕಮ್ಮಿ ಇಲ್ಲೇರು. ಇಜಿನ ಮುಲ್ಪ ಫುಲ್ ರಶ್ ಪೋಯರ್ ಜನ. ನಮ್ಮ ಊರುಡೆ ಎಂಚ ಮೀನ್ದಕ್ಕೂ ಲೆಪ್ಪು ಇರತ್ತೆ ನಮ್ಮನ್ನ ಅಂಚೆನೆ ಮುಲ್ಪಲ್ ಅಂಚಿಂಚಿ ಪೋನ ನಮ್ಮನ್ನು ಲೆಪ್ಪು ಇರಕಲ್ಲ ಶಾಪಿಗೆ ಬರ್ರೆಗೆ. ಮಸ್ತ್ ಮೀನು ಖಾಲಿ ಆತನ ಮುಲ್ಪ ಇಂಕುಲ್ ಬನ್ನಾಗ ಲೇಟ್ ಆತನತೆ. ರಾತ್ರಿ 10 ಗಂಟೆ ಆತಂಡೆ ಅಂಚ ಕೆಲವು ಕಡೆನಂತೂ ಫುಲ್ ಖಾಲಿ ಆತನ ಮೀನು. ಜೀವದ ಜಿಂಜಿ ಅಂಚವೆನ್ನು ಕಟ್ಟದೀರು ತುಳಿ ಶಂಕನ ಅಂದುಂಡು ಅವಲ ಉಂಡು ಅವೆನ್ನ ತಿನ್ಪೇರು ಮುಲ್ಪ ತಿನಂದಿನ ಊಲ ಇಜ್ಜಕಲು ದೆಂಚಿ ದೆಂಚಿ ಎಟ್ಟಿ ಒಂಜಿ ಏತುಲ ಉಂಡು ಫುಲ್ ರಾಶಿ ಉಂಡು ಎಟ್ಟಿ. ಮತ್ತು ದಾದ ನಿಕ್ಲೆ ಪುರ ನಿನ್ನ ತೂತಾರ ನಿಕ್ಲೆ ಗೊತ್ತುಂಡು ಒಂದು ದಾದ ಮತ್ತು ಮೀನು ಪಂದು ಒಂದೇನು ಮತ್ತು ತಿನ್ನರಾಪುಣ ಅಂದು ಕೆಲವುದವೇನು ಮತ್ತು ಮೂಲು ತೂದೆ ಗೊತ್ತಾಯಿನು ತಿನ್ನೋಲಿಂದ ತುಲೆ ಅಕ್ಟೋಪಸ್ಲ ಉಂಡು. ಮಲ್ಲದಿಂಜಿ ಶಂಕ ತುಲೆ ಮೀನುಲ್ಲ ತೂವಲಿ ಫುಲ್ ಮಸ್ತ್ ವೆರೈಟಿದ ಮೀನುಲ್ಲ. ಕೆಲವರು ಪಂಪಿರುತ್ತೆ ಕೆಲವರಿಗೆ ಮೀನ್ದ ಪುಚ್ಚೆ ಅಂದು ಅಂಚಿನ ಕುಲ್ಮೇನಿ ಬತ್ತೆಡ ಮೀನು ಹಾಕ್ಲಿಕ್ಕೆ ಭಾರಿ ಖುಷಿಯಾವು ಇತ್ತು ಮತ್ತು ಮೀನನ್ನು ಮತ್ತು ತೂನಗ. ಮೀನು ಫ್ರೆಶ್ ತೋಜುಡ್ಕೊಂಡು ಆಯ್ತು ಮತ್ತು ನೀರು ಸ್ಪ್ರೇ ಮಾಡ್ತೀನಿ. अमूर है, अमूर रेड लाल रेड रेड अमूर कितना पीस चाहिए? अमूर देते हैं केजी अमूर चाहिए ये साइज अमूर है एक कलर में तो ये कलर में है ये कलर लाल अमूर है वैसे में बोलो अरे ग्रुप है ಉಪ್ಪಾ ಒಯ್ಕ ಬರ್ಲ ಉಪ್ಪ ಪತ್ತಿರೋದು ಕೊಡು. ಒಂದೊಂಜಿ ಹೂ ಮೀನಂದೇರೆ ಗಂಡಲ ಗೊತ್ತುಂಡ ಪೂರ ಕಡೆ ಇಟ್ಲವೇನು ಕಬ್ಬೆಜ್ಜೆ ಪುಡಾದೇರು ಹೂ ಮೀನಂದೇ ಗೊತ್ತುಜ್ಜಿ ಶೇಪ್ ತಿಮಿಂಗಿಲದ ಲೆಕ್ಕೊಂಡು. दस बोला मेरे भाई क्या मत करो मैडम 10 में देगा 10 में 1 किलो 3 साड़ी
15 में ही लेगा, 15 में मिलेगा। अभी तो गाय पाटने पर गाय पाटने पर छोटे वाला चाहिए। हम देगा ಮೀನ್ ಸ್ಪೆಷಲಿಸ್ಟ್ ನಕುಲು ಮೀನ್ ಪೂರ ಕೆಬಿ ಮತ ದೇತ ಚೆಕ್ ಮಲ್ ತೊಂದುಲ್ಲೇರು ಫ್ರೆಶ್ ಉಂಡ ಇಜ್ಜ ಬಂದು ತೊಂದುಲ್ಲೇರು ಮುಲ್ಪಲ ನಮ್ಮ ಊರ್ದ ಲೆಕ್ಕನೆ ಬಾರ್ಗಿಂಗ್ ಮಲ್ಪುಡು ಬಾರ್ಗಿಂಗ್ ಮಲ್ತುಂಡಕುಲು ಏತ ಕಮ್ಮಿಗ್ಲ ಬರ್ಪೇರು ಫಸ್ಟ್ 30-40 ಬಂದ್ಪೇರು ಬೊಕ್ಕ ಬೋಟ 10 ದಿರಮ್ಮಗ್ಲ ಕೊಡ್ಪೇರು ಆಸೆ ಆಗ್ತದೆ ಅಲ್ಲ भाई 20 ओके 2 किलो 40 ग्राम 2 किलो कितना बात करना है तो आपको बोलो क्या जो भी है टीवी में न्यूज़ तो रिपोर्ट करते हैं आपका ಯೂಟ್ಯೂಬ್ ಚಾನಲ್ ಟಿವಿ वाली पन्ना पापा जी बाहर बंद मास्क तीर्थ मलतदी पातिर सबका नाम है ಮುಲ್ಪ ಬತ್ತದ ತೂಲೆ ನಿಕ್ಲೆಗೆ ಕಮ್ಮಿಡ ಮೀನ್ ಕೊರ್ಪೇರು ಬೇದಪುರ ಕಡೆ ಕೇಂಡೆ ಎಂಕುಲು ಜಾಸ್ತಿ ಬಂದು ನಿಂತಿರ ಅಂಡ ಮೇಲ್ನಲ್ಪ ಮುಲ್ಪ ಕಮ್ಮಿಡ್ मल्ल बंडसे ಬಂಡಸೆ ತುಲೆ ಏತತ್ತು ಮಲ್ಲ ಬಂಡಸೆ ಉಂಡು बड़ी सी वाटर है कि नदी का वाटर का ये सी है मेरे पे समुद्र होता है अगर समुद्र हो तो पूछ रही होगा अच्छा अभी आप कितना बोले इसका 35 30 करेगा ना 30 बोला था आपने अभी उसको लास्ट को कितना 25 ಮಲ್ಲ ಮಲ್ಲ 80 देखो अभी फिर से 2 kg ले रहे हैं हम लोग रुको डील करने का ಪಿಂಕ್ ಬಂಡಸೆ 55 ಅವು ಮಲ್ತವೆ ವಿಡಿಯೋ మొత్తం పాడు చేయండి ಕೂಡ ಎಂಕುಲು ಅಲ್ಪನೆ ಎಟ್ಟಿಲೆಗೆ ತಂದೊಂದು ಅವೆಂದ ಕಮ್ಮಿಡ್ ಕೊರೊಂದುಲ್ಲೇರು ಜೀವದ ದೆಂಜಿ ಅಲ್ಪ ತುಂಡಲ್ಲ ಫುಲ್ ಫಿಶ್ ತೋಜುಂಡು ಅವಳಂತೂ ನಮಕ್ ತುಳುನಾಡದಕ್ಲೆಗ್ ಉಡುಪಿ ಕುಡ್ಲದಕ್ಲೆಗ್ ಮೀನು ಪನ್ಪಿನೇ ಪೊಡ್ಚಿ ಮೀನು ಪಂಡ ಮಾತೆರೆಗ್ಲೆ ಇಷ್ಟ ಅಂತ ತಿನ್ನಕುಲು ಏರ್ಲ ಇಜ್ಜೇರು ನಮ್ಮನಲ್ಪ ಮೀನು ತಿನ್ಪಿನಕುಲು ವೆಜಿಟೇರಿಯನ್ ನಕ್ಲೆ ಪನ್ನೊಂದು ಇಜ್ಜಿ ನಾನ್ ವೆಜಿಟೇರಿಯನ್ ನಕ್ಲೆಗೆ ಅಂಚಾದ ಮೂಲೆಯಲ್ಲ ಅವರ ಬತ್ತುಂಡ ಮೀನು ಮುಟ್ಟು ಪೋವರೆಗೆ ಮನಸ್ಸ ಬಂದು ಅಂಚಿನ ಮಲ ಫಿಶ್ ಪುರಲ್ಲ ನಮ್ಮ ಕಲ್ಪ ನಮ್ಮನ ಆತ ಕಡಲು ನಮ್ಮನಲ್ಪ ಇತ್ತುಂಡಲ್ಲ ನಮಕ್ ಈತು ಮೀನು ಪುರ ತೂವರೆ ತಿಕ್ಕುಜಿ ಒಂದು ತೂವಲಿ ಏತ್ ಮಲ್ಲ ಮೀನು ಓಮಿನ ಎಂಕ್ ಗೊತ್ತಿಜ್ಜಿ ಎಂಕ್ ಬಂಗುಡೆ ಒಂಜಿ ಬೊಂಜೀರು ಒಡ್ಡಾಯಿ ಆತ್ ಮಾತ್ರ ಮೀನ್ದ ಪುದರ್ ಬರ್ಪಿನಿ ಬೊಕ ಎಂಕ್ ಬರ್ಪುಜಿ ಮೀನ್ದ ಪುದರ್ ಕಲರ್ ಫಿಶ್ ಬೋಡ ಓ ನಮೂನಿದ ಫಿಶ್ ಬೋಡ ಪೂರ ಉಂಡು ನಮ್ಮ ತೂವೊಂದಿನಂಚಿನಲ್ಲ ಮಸ್ತ್ ಮೀನುಲ್ಲ ಮೊಕುಲು ಎಂಚ ಪನ್ನಾಗ ಕಡಲು ತಿಕ್ಕಿನ ಓವೆನ್ನ ಬುಡ್ಪುಜೆ ಪ್ರತಿ ಒಂಜನ್ನ ತಿನ್ಪೇರು ಅಂಚ ಪ್ರತಿ ಒಂಜಿಲುಂಡು ಕಡಲು ದಾದಪುರಪ್ಪುಣವು ಪೂರ ಉಂಡು ಮುಲ್ಪ ಮಲ್ದಿನ ಫಿಶ್ ಎಲ್ಲ ತಿಕ್ಕೊಂಡು ಮುಲ್ಪ ಅಂಜಲ್ ಮೀನು ತುಲೆ ಮಲ್ಲೊಂಡು हम 50 बोला आप कितना बोले 3 kg का मेरी जेब में थोड़ा वैसा है अरे वो ये सब एक ही हो गया हमारा क्या है कितना बोला क्या कहेगा 75 बोलते हैं बार्गिंग चालू है ऐसा नहीं होता देखो अभी कल टीवी में आया चल 3.5 किलो ठीक है मुकुल मात्र टीवी में आएगा बंदा क्लीन मंगे वाले तो नहीं ले अरे माड़ा ऊपर जाते ऊपर जा रहे हैं नहीं लास्ट माड़ा 3 kg 60 में आपका भी ना हमारा भी ना ये भी क्या है ओके अरे यार नहीं ये क्या गलत बात है चलो बस कितना करके नहीं जाएगा कितने में देगा
कितना में? मुझे केजी उंडिगे 3.5 है ना 70 को 60 से ज़्यादा नहीं है. अच्छा तू ಅದು ಓಪನ್ ಮಾಡ್ತು ರೇಟ್ ನಸ್ಪತಿ ಇಂತ ಗೆಚ್ಚ ನಸ್ಪತಿ ಇಂತ चलो. वो एक बार इसको मुझे निकल के देखो ओपन नहीं निकल हम लोग का भाई हम लोग मच्छी का साथ ही जितना हुआ बड़ा ऐसा नहीं हाँ मुझे बहुत कम नहीं माड़ा नहीं थैंक यू वो 25 वही बोल रहा है ना. इतना चाहिए किलो बीफ काट देगा मुश्किल नहीं. ಅಂಜಲ್ದ ಲೆಕ್ಕನೆ ಕೂಡೊಂಜುಂದು ತೂನ ಪಂದು ಅಂಚೆನೆ ಅಕ್ವೇರಿಯಂಲು ಉಂಡು ಮೀನ್ದ ಫುಲ್ ದೆಂಜಿತುಲೆ ಏತ್ ಮಲ್ಲ ಉಂಡು ಅಂಡ್ ಒಂದು ನೀರು ತೊಲ ಇಂಡು ಅಂಚೆನೆ ಮೊಬೈಲ್ದ ಕ್ಯಾಮರಾಡವು ಎಲ್ಲಿಯ ತೋಜೊಂದುಂಡು ಅಂಡ್ ಮಸ್ತ್ ಮಲ್ಲ ಉಂಡು ದೆಂಜಿ ಐತ ಕೊಂಬರ್ತು ನನಗೆ ಗೊತ್ತಾಪುಂಡು ಏತ್ ಮಲ್ಲ ಉಂಡು ಪಂದು ಜೀವದ ಜೆಂಜಿ ಅವು ನೀರ್ದೋಲಯೇ ಉಲ್ಲೈಕುಲು ಒಂದೊಂಜಿ ತುಲೆ ಎಂಚು ಉಂಡು ಮೀನು ಒಂಜಿ ತಲ ಸಾಧಾರಣ ಒಂಜಿ 8 kg ಪ ಕೂಡ ಹಾಂ ಅಡಿಗೆ ಹೋಗ್ತಿರ್ಲ ಕಡ್ಬಿಡ್ತು ಬೇಡ ಅಡಿಗೆ ಕುಮೇತಂಡು ಇಂಚ ಉಪ್ಪೋಡು ಒಂದು ಫಿಶ್ ಸೂಪರ್. ಹಾಂ ಅಲ್ಲ ಇಂಚ ರೆಡ್ ಉಪ್ಪೋಡು ಒಂದು ಓ ಮೀನು ಸ್ಟ್ರೈಕ್ ಎಡ್ಡ ಓ ಮೀನು ಒಂದೊಂಜಿ ಮೀನ್ ತುಲೆ ಏತು ಮಲ್ಲ ಏತು ತೋರಂಡು ಕೂಲಿಲೊಂಡ ಐದ ಕೂಲಿ ತುಲೆ ಏತು ಕೂಲಿ ಉಂಡು ಏತು ಮಲ್ಲ ಮೀನು ಸಾಧಾರಣ ಒಂಜಿ 10 kg ಮಿತ್ತುಂಡ ಅಂತ ಮೀನು ಗುಂಡು ಉಂಡು ಒಂದು ಹಾಮೂರು ಪಂದು ಮುಲ್ಪದ ಲೋಕಲ್ ಫಿಶ್ ಉಂದು ಮೊಗುಲ್ ಪೋಯಿನಲ್ಪ ಪೂರ ಚೆಕ್ ಮಲ್ಪುನನೆ ಅಂಡ್ ಏನ್ ಮಾಡ ಮಸ್ತ್ ಮಾಡ ಕಿತ್ನ ಕೆಜಿ ಕಿತ್ನ ಮಾಡ ಹಾ ತುಲೆ ಏತು ಮಲ್ಲ ಉಂಡು ಮೀನು ತುಲೆ ಒಂಜಿ ಮುಲ್ಪಡ್ತುನಗಿನ ಮೀನು ಬಂದ್ಬಿನೈಗು ಮರ್ಮಿಡ ಮರ್ಮಿಡ್ ಲೆಕ್ಕ ತೋಜುಲು ಅಂಡ್ ಅವು ತೂವರೆ ಪೋನಾಗ ಫಿಶ್ ಕಲರ್ ಬ್ಲೂ ಪಂಡ ಬಾರಿ ಇಷ್ಟ ಯಾನ ಬ್ಲೂ ತನಿಗೆ ತೊಂಡೆಟ್ರೆ ಅಂತ ರಮ್ಯ ಇಷ್ಟ ನಕ್ಲೆ ಪಿಂಕ್ ಕಲರ್ ಮೀನ್ ಉಂಡು ಏನ ನಿಂಚ ಅಂತ ಬೇಕು ಇಂಕ ಬ್ಲೂ ಇಷ್ಟ ಅಂಚ ಹಾ ಫಿಶ್ ಇಲ್ಲ ಬ್ಲೂ ಮ್ಯಾಚಿಂಗ್ ಒಂದು ಶರ್ಟ್ ಕ್ಯಾಪ್ ಮೀನು ಪೂರ ಮ್ಯಾಚಿಂಗ್ ಬ್ಲೂ ಹಾ ಚಪ್ಪಲ್ಲ ಏತು ಇರುವಂಡ ಏತಾಪು ನಮ್ಮ ಊರ್ದ 400 400 ರೂಪಾಯಿ ಆಪುಂಡು ಕೆಜಿ ಅಂಡ ಎಲ್ಲಿ ಉಂಟು ತಾರೆ ಎಲ್ಲಿ ಒಂದೊಂದು ಬೀಲದ ಮೀನು ಒಂದೇ ಗೊತ್ತಾಪುಜಿ ದಾಪನ ಒಂದು ಮತ್ತೆ ಮೀನು ನಮ್ಮ ತೂತಿನ ಇಜ್ಜಿ ಮೂಲೆ ಬತ್ತು ತುಪ್ಪಿಲಿ ಕುದರ್ಲ ಗೊತ್ತಿಜ್ಜಿ ಒಂದು ಮೀನು ओ ಬೊಂಜಿರಾ बोलिए रंदे और इसका नाम क्या है मैडम हाँ शर्मिन गोला है ಗೋಲಾಯಿ एक बंदी हो पूरी करो. ಅವೆಂಚ ಗೊತ್ತಾಪಿನ್ ಗೋಲಾಯಿ ಬೊಕ ಬೊಂಜಿರು ಒಂದು ಎಲ್ಲಿ ಮಲ್ಲ ಉಂಟು ಲೆಕ್ಕ ಉಂಟು ಸುರಜ್ ಒಂದು ಒಂದು ಪಾಂಪ್ಲೆಟ್ ಪಾಂಪ್ಲೆಟಾ ವೈಟ್ ಪಾಂಪ್ಲೆಟ್ ವೈಟ್ ಪಾಂಪ್ಲೆಟ್ ಮಲ್ಲ ಮಲ್ಲ ಮರುವಾಯಿ ಮಲ್ಲ ಮಲ್ಲ ಮರವಾಯಿ ಪತ್ತಿರಾಮ್ಗೆ ಕಿತ್ಲೆಗು ಅಬ್ಬಾ ಒಂದು ಸರಿ ಸರಿ ಆಲ್ಮೋಸ್ಟ್ ಪೂರ ಕಲ್ಲಲ್ಲ ಮೀನು ಖಾಲಿ ಆಗ್ತಾನೆ ಪೂರ ಖಾಲಿ ಮಲ್ ತೊಂದಿಲ್ಲ ಫುಲ್ ಖಾಲಿ ಆಗ್ತದೆ ಮೂಲೆ ತೂವಲ್ಲಿ ಖಾಲಿ ಎಲ್ಲ ಮಾತ್ರ ಹೊರಗೆ ಆಕ್ಟೋಪಸ್ ಎಟ್ಟಿ ತುಲೆ ಏತೈತೆ ಮಲ್ಲ ಮಲ್ಲ ಎಟ್ಟಿ ಉಂಡು
बम्बल बॉम्बे से आया ಹಾಂ ಬೊಂಬೈ ಸ್ಪೆಷಲ್ ಅವೇ ಅನ್ನೋದು ಬೊಂಬೈದ ಇಂಡಿಯನ್ ಬೊಂಬೈದ ಮೀನು अच्छा हाँ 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 ಬೊಂಬೈದಾಗ್ಲಿ ಗೆರೆಗ್ಲ ಅಂತ ಪುದರ್ ಗೊತ್ತಿತ್ತು ಬಂದ್ಲೆ मुल्पा केंड है इनको लोग लेना है ಏನ ಬಂದಿ क्या नाम बोला बॉम्बेल बोल रहे हैं ಬಾಂಬೆಲ್ ಪನೊಂದು ಲೇರು ನಿಕ್ಕುಲೆ ಗೆರೆಗ್ಲ ಗೊತ್ತಿತ್ತು ಕಮೆಂಟ್ ಮಲ್ಕ್ಲೆ ಒಂದು ಫಿಶ್ ಬಂದು हमारा सच में एक ही गिरा है कितना है हमारा उसका केजी का कितना है 35 कौन सा सी का है समुद्र का है ಶೋಕುಂಡು ಮೂವರು ಶೋಕುಂಡು 35 हाँ अगर 2 केजी देगा तो कितना मिलोगे 30 लगा दो मतलब लॉबस्टर भी है ಫುಲ್ಲು 80 ಗಂಜಿ ಬೊಕ್ಕ ಲಾಬ್ಸ್ಟರ್ ಮಾತ ಮೀನನ್ನು ಎಂಚ ಚೂನಾಗ ಚೆಕ್ ಮನ್ಪುನಾಗ ಎನ್ನೇರಿ ಈ ಒಂಜಿ ಜನಕ್ಕಳು ವಾ ಊರದ ಬೈದಾನ ದೆಂಜಿ ಮುಲ್ಪ ಎನ್ನ ಫೇವ್ರೇಟ್ ಮೀನಡಿ ಅನ್ನಂತೂ ಜಾಸ್ತಿ ತಿಂತೀನಿ ದೆಂಜಿ ಬೊಕ್ಕ ಎಟ್ಟಿ ಮಾತ್ರ ಇಂಕ್ ಮಸ್ತ್ ಇಷ್ಟ ಬೊಕ್ಕ ಬೊಂಜೇರ್ ಮೀನು ಒಡ್ಡಾಯ್ ಕಲ್ಲೂರ್ ಎರೆಗ್ ಮತ್ತ ಓ ಮೀನು ಇಷ್ಟಪ್ಪ ನಾ ಕಮೆಂಟ್ ಮಲ್ಪಲ್ಲ ಇಂಕ್ ನಮ್ಮ ಊರ್ದ ಲೆಕ್ಕನೆ ಮೂಲ ನಾವು ಬಾರ್ಗಿಂಗ್ ಏತ್ ಮಲ್ಪ ಆತ ಕಮ್ಮಿ ಇಡ ಕುಲ್ ಕೊರ್ಪೇರ್ ಅಂಚೆನೆ ಮೂಲು ರಡ್ ಜನಪ್ಪ ಬಾರ್ಗಿಂಗ್ ಮಲ್ತೊಂದು ಲೇರ ದುಬೈಡ್ ಎಂಚ ಬಾರ್ಗಿಂಗ್ ಮಲ್ಪೇರ್ ಬಂದು ನಿಕ್ಲೆಗೆ ಅಂತ ಜಪವೆ चलने का ना बोलो ये कितना है ये देखो ये भी खाली स्टैंड में आएगा हमारा देखो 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 आप फिर आप यार उसको आई थिंक मल्क कर देगा अल्फला फिशेस हां अल्फला फिशेस सेलिंग आपका नाम बोलो बाजी बड़ा उमर आमिर ओके उमर आमिर उमर आमिर ए सेक्शन में अभी हम लोग के लिए अच्छा प्राइस ये लो हाँ अच्छा फ्रेश मच्छी मिल रहा है कोई भी आएगा तो इधर खरीदने के लिए आओ और कम में भी दे रहा है हम लोग को और भी हम लोग को खरीदेगा इधर अबे मीन कम में तिक्कोंडु पूरा कोडिला ಬಂತೆ ಒಂದು ಡೈಲಾಗ್ ಅಂದೆ ಈಗಲ್ ಪೋಯಿನ ಮಾತವಲ್ಲ ಒಂದೇ ಡೈಲಾಗ್ ಪನೊಂದುಲ್ಲ ಪಾಪ ಕುಲ್ ಪುದರ್ಲ ಪೂರ ಪನೊಂದುಲ್ಲ ಇರಕಲ್ಲ 1.8 तो ये तेज है अच्छा वो ज्यादा हो गया हमारा ना नहीं है ಅವ್ರು ಡಿಸ್ಕೌಂಟ್ ಕೊಡ್ತೀರಡೆ ಪೋಚಿ ಬೇತ ಕಡೆ ನಾನು ಒಂದು ಮೀನ್ ಕೆ ತಂದು ಅಡಿಗೆ ಮುಲ್ಪದ ಮೀನ್ ಪೂರ ಖಾಲಿ ಆತನೆ ಖಾಲಿ ಆಯ್ನಾಗ ತಕ್ಕ ಬರೋಂದೇ ಪುನ ಅಂಡ ಒಂದಿತ್ತೆ ಮಸ್ತ್ ಲೇಟ್ ಆತನತೆ ಅಂಚ ಅದು ಪೂರ ಖಾಲಿ ಖಾಲಿ ಉಂಡು ಮೀನ್ದ ತೆತ್ತಿಲ ಉಂಡು ಮೊಲ ಮಲ್ಲ ತೆತ್ತಿ ಮೀನ್ದ ತೆತ್ತಿ ರೌಂಡ್ ರೌಂಡ್ ತೆತ್ತಿ ಒಂದು ಮೀನು ಫಸ್ಟ್ ತುಪ್ಪಿನಿ ಮೀನ್ದ ತೆತ್ತಿ ಕಲರ್ದ ಮೀನು ಗರ್ಲ್ಸ್ ಕೆಲವರು ಉಪ್ಪೇರಕ್ಲು ಏನಾಗೆ ತೊಂಡಲ್ಲ ಪಿಂಕ್ದ ನೆಗೆತೊಂದು ಅಂಚಕ್ಲೆಗೆ ಪಿಂಕ್ ಫಿಶ್ ಏನು ಮಾತ ನಿಕುಲ್ ಮೀನು ಏರ್ಲ ಮೀನು ಏನು ಮಾತ ತಿಂತಾರೆ ಎಟ್ಟಿ ಆಗುತ್ತೆ ಇಟ್ಟಿದನೇ ರಾಶಿ ಮರುವಾಯ್ ಮರುವಾಯ್ అయితే తెత్తిలో ఉండు పాప మళ్ళీ మార్కెట్ అండల ತೂಲೆ ಏತ್ ಕ್ಲೀನ್ ಉಂಡು ಪಂದು ಗಡಿ ಗಡಿ ಬತ್ತು ತಿಂಚ ಅವ್ಳು ಗಾಡಿ ಪೋಂದುಂಡ ಟೈಟ್ ಬತ್ತದು ಕ್ಲೀನ್ ಮಲ್ತು ಪೋಪೇರು ಮಲ್ಲ ಮೀನಾವು ये कितना में लगेगा ये 55 है किलो ಇರೋ ಮೀನು ಬಲ್ಲ ಅಲ್ಪ ಮಾತಾಡ್ದು ಹಾಂ ಮಸ್ತ್ ದಿನ ಇತ್ತು ಅವು ಮೀನು ಬಾರಿ ಬಂಗಡ ಪತೊಂದು ಹೊಂದಿತ್ತೀನಿ ಕೆಲವೊಂಜಿ ಫೋಟೋಗೆ ಪರೆಗೋಸ್ಕರ ಪತ್ತದೀನಿ ಮೀನನ್ನು ಅಲ್ಲ ಮೀನನ್ನು ಹಾಯ್ ಹಲೋ ನಮಸ್ಕಾರ
ನಿಖಲಮ್ಮಕ್ಕಿದ ಸಂತೋಷ್ ಪೂಜಾರಿ ಅಂಚೆನಿ ಎನ್ನಾರು ಅದೇ ಸೂರಜ್ ಬಂಗೇರ ನೀಲ ಮೀನು ಬತ್ತವ್ರೆ ಬತ್ತ ಕೆಲಪುರ ಚರ್ಚೆ ಮಲ್ತ ಆಂಡಲ್ಲ ತಾವು ಅಲ್ಪಲ ಪ್ರಯೋಜನ ಆಯ್ಜಿ ನೀ ತಾಲ ತಿಕ್ಕಿಜಿ ನಾಳೆ ಅಂತ ಏತ್ತಲೆ ಒಂದು ಮುಲ್ಪ ಒಂದು ನಿಮಿಷ ಕ್ಯಾಮರಾ ತಿರ್ಗ ಕಡೆಗೆ ಒಂಜಿ ಮತ್ತೆ ಎಟ್ಟಿ ಬೊಕ್ಕಂತೆ ಬೋಲ್ನಿ ರಾತ್ರಿ ಬೊಕ್ಕೋಲು ದಿಗಿಜಿ ಪಂಡ ವಿಷಯನ ಪಂಡ ಮಲ ಮಲ್ಲ ಮೀನುಲ್ಲ ನಮಗೆ ಕೊಡಿತ್ತು ದಿಗ್ಗಿಜಿ ಟೇಸ್ಟ್ ಎಲ್ಲ ದಿಗ್ಗಿಜಿ ಕೆಲವು ಕೊಟ್ಟು ಟೇಸ್ಟ್ ಮೀನು ತಿಕ್ಕಂಡ ಚರ್ಚೆ ಮಲ್ತ ಅವಲ ಕೊಡ್ಜೇರಿ ನಮ್ಮನ ರೇಟ್ ಕೊಡ್ಚೇರಿ ಎನ್ನ 60 ಬಿಟ್ಟು ಪೂಜಾರಿ ಅದು ಕಟ್ ಮಾಡ್ಬಿಡ್ತೇನ ಹಿಂಗೆ ಕ್ಯಾಮರಾ ಬರ್ತಾರೆ ಗೊತ್ತುಚ್ಚಿ ಬಂದು ಅಪಕೀರ್ತಿ ಬರ್ರೆ ಅಲ್ಲಿ ಅಂಚ ಮಲ್ಲಜಿ ಮಾಡ್ಲಿ ನಮಕ್ ಬೋರ್ಡ್ ಲೈಕ್ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಪ್ಲೇ ಡೋಂಟ್ ಫಾರ್ಗೆಟ್ ಗಂಟೆ ಬಟ್ಲೆ ಓಕೆನಾ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಕರ್ಲೆ ಶೇರ್ ಮಾಡ್ಲಿ ಪಕ್ಕದಾಲ ಮಲ್ಪ್ಲೆ ತೊಂದರೆ ಹೆಚ್ಚು ಇನಿ ಓಲ ಎಂಕುಲು ಬತ್ತಿನ ಬಂಗುಡ ಅವಡು ಬೂತಾಯಿ ಅಂಚ ಓಲ ಎಂಕ್ಲೆ ಬೋಡಿತ್ತಿನ ಓಲ ಮೀನ್ ತಿಕ್ಕಿಜಿ ಮುಲ್ಪ ಬಂಗುಡ ಮೀನ್ ಬೋಡಿತ್ತಿನ ಎಂಕ್ಲೆಗೆ ಬಂಗುಡನೆ ಇಜ್ಜಿ ಮುಲ್ಪ ಬೂತಾಯಿಲ್ಲ ಇಜ್ಜಿ ಅಂಜಾಲ್ ಪುರ ಉಂಡು ಅವು ಓಲ ಫ್ರೆಶ್ ಇಜ್ಜಿ ಅಂಚಾದ ಗೆದೊಂದು ಅಂಜಾಲ್ ತೋರ ಮಲ್ಲ ಮಲ್ಲ ಉಂಡು ಅಂಡ ಫ್ರೆಶ್ ಇಜ್ಜಿ ಮೀನು ಅಂಚಾದ ಗೆದೊಂದು ಕಂಪ್ಲೀಟ್ ಪೂರ ಮಸ್ತ್ ಒಟ್ಟಾಶಿ ರೇಟ್ ಬಂದೊಂದಿಲ್ಲ ಮರುವಾಯಿ ಕಿತ್ತದ ಈಗ ಮರುವಾಯಿ ಕಿತ್ತ ಕಿಲೋ ದಸ್ತೀರಾ बनल में डालो सांस लेता है में डालेंगे तो सांस लेते हैं वो बोलता है जिंदा है कैसा है सांस नहीं लेता है ముందు దాదా ದಿಸ್ ಇಸ್ ಕಾಲ್ಡ್ ಆಯಿಸ್ಟರ್ ಬಂದ್ಬಿಟ್ಟು ನೀನಾಲ್ ಬಣ್ಣ ಇದು ಗ್ಲಾಮರ್ ಪೇ ಆಯಿಸ್ಟರ್ ಒಂದು ಮುಂದೆ ನೆಂಚ ಬಂಡು ನೀನು ಓಪನ್ ಮಲ್ಪಡು ಪಕ್ಕ ಡೈರೆಕ್ಟ್ ತಿಂದ್ರೆ ಅప్పుడు ನೆಂಚ ಬಂಡ ಒಂಚೂರು ವಿನೆಗರ್ ಪಕ್ಕಂದು ನೀರುಳ್ಳಿ ಚಪಾಡು ಇಂತೆ ತಿನ್ಪಿನ ಬೇಯ್ಪವನ್ ಬರ್ಚಾ ಡೈರೆಕ್ಟ್ ತಿನ್ಪುದೇನಾ ತಿನ್ಪರೆ ಅప్పుడు ಯಾನ್ ತಿಂತೆ ಕಾಣ್ ಮನ್ಸೆ ಆಯಿಸ್ಟರ್ ಮಲ್ಲ ಮಲ್ಲ ದೆಂಜಿ ಒಂಜಿ ಎಟ್ಟಿ ಆವಡ್ ದೆಂಜಿ ಆವಡ್ ಐಟ್ ಮಸ್ತ್ ಟೈಪುದುಂಡು ಮೂಲ್ತು ಒರಿತುಲೆ ಎಟ್ಟಿಡೊಂಜಿ ಏತ್ ಟೈಪ್ದ ಎಟ್ಟಿಲುಲ್ಲ ಒಂಜಿ ರೆಡ್ ಮೂಜಿ ನಾಲ್ ಐನ್ ಅಜಿ 4 किलो कितना 25 ಹಾಂ ಬಾರ್ಲಾಯ್ಕ್ ಒಂಜಿ ತೇಡೆ ತಿಕ್ಕಂಡಿತ್ತೆ ಕೆಂಪು ಕೆಂಪು ನನಗೆ ಇಲ್ಲ ಹಾಕೋನದೊಂಜಿ ಪುಳಿ ಮುಂಚೆ ಮಲ್ಪಡೆಯಲ್ಲ ಮನಸ್ಸು ಬರತ್ತಂದ ಬಲೆ ಅದು ಪುಲಿ ಮುಂಚೆ ಮಲ್ಪರೆ ಏರು ಪುಳಿ ಮುಂಚೆ ಮಲ್ಪರೆ ಮಲ್ಪನ ಜನ ಏರು ತೂಕ ನಮ್ಮ ಯೂಟ್ಯೂಬ್ ಉಂಡತ್ತೆ ರೆಸಿಪಿ ತೂಕ ಮಲ್ಪುಗ ಅಡ್ರೆಸ್ ಬಂಜಿ ಗಡ್ಡೆ ಇಡ್ತೀನಿ ನೋಡಿ ನನ್ನ ಫ್ರಿಜ್ ವರಿ ಅಂದತ ಬಲೆ ಪುಳಿ ಮುಂಚೆ ಬರಡು ಕಪ್ಪರಟ್ಟಿ ಮಲ್ಪಂಜಿ ಕಡಪಂಡಿ ಹಾಂ ಕುಲ್ಲಡನ್ ಇತ ಮೀನು ಕ್ಲೀನ್ ಮನ್ಪರೆಗೆ ಕೊರೆ ಪೋಂದಿಲ್ಲ ತೂ ಕಲ್ಪದಕ್ಕೆ ವಿಡಿಯೋ ಮಲ್ಪರೆ ಪುಂಡ್ರೆ ಆಂಡ ಮಲ್ಪೆ ಒಂದು ಖಾಲಿ ಮೀನು ಕ್ಲೀನ್ ಮಲ್ಪನ ಜಾಗ ಸೆಕ್ಷನ್ ಫುಲ್ಲು ಲಾಸ್ಟ್ ಎಂಡ್ ಮುಟ್ಟೊಂಡು ಖಾಲಿ ಫಿಶ್ ಕಟ್ಟಿಂಗ್ ಮಲ್ಪುದನೆ ಏರಿಯಾನೇ ಇದು ಮಲ್ಲೊಂಡು ಅಪ್ಪಂಡ ಇನ್ನು ಫಿಶ್ ಮಾರ್ಕೆಟ್ ಏದು ಮಲ್ಲೊಪ್ಪು ಮುಲ್ಪ ಒಂದು ಕಟ್ಟಿಂಗ್ ಏರಿಯಾದೆ ಮುಲ್ಪ ನಮ್ಮ ಮೀನು ಕೊಡ್ದು ನಮ್ಮ ಟೋಕನ್ಗೆ ತಂದೋಡು ಟೋಕನ್ಗೆ ತಂದಾಯ್ಬೇಕು ನಮ್ಮ ಮೀನು ಆಯ್ಬೇಕು ಫುಲ್ಲು ಅವು ನಂಬರ್ ಬೂರು ಸ್ಕ್ರೀನರ್ ಅದಪ್ಪೋದು ನಮ್ಮ ಮೀನಿಗೆ ತೊಂದ್ರೆ ಇಂಚ ನಂಬರ್ ಬೂರು ಒಂದಿಪ್ಪುಂಡು ಓಲ ರೆಡಿ ಆಯ್ತ ಮೀನ್ದ ಮುಲ್ಪ ನಂಬರ್ ಬೂರು ಒಂದಿಪ್ಪು ನಮ್ಮ ಟೋಕನ್ ನಂಬರ್ದ ಪೂರ ಅದ ನಮ್ಮ ಹೋದು ಗೆತ್ತೊಂದು ಬರೋದು ಇದು ನಮ್ಮ ಮೀನನ್ನು ಕ್ಲೀನ್ ಮಲ್ಪರೆ ಗೆತ್ತೊಂದು ಲೇರು ಕಟ್ ಮಲ್ಪೇರು ತೂಕ ಎಂಚ ಕಟ್ ಮಲ್ಪೇರು ತೂಕ ತೇಡೆ ಮೀನ್ದ ಕಟ್ಟಿಂಗ್
ಒಂದು ಅರ್ಧ ಮಾಸ ಪೂರ ಗೆತ್ತೊಂದು ವೇಸ್ಟೇಜ್ ಮುಲ್ಪ ಮೀನ ಮತ್ತು ಮುಟ್ಟೆ ಮತ್ತು ಒಂದು ವೇಸ್ಟೇಜ್ ದಕ್ಕನಾಗ ಬೇಜಾರಾಪು ಇಲ್ಲಡ ನಮಗೆ ಪುಚ್ಚಿಯಲ್ಲಿ ಒಂದು ಎಡ್ಡೆಡ್ ತಿಂತು ಅದು ಚೂಲಿಲ್ಲ ಜಾರ ಅವಡ ಏತುಂಡು ತೇಡೆ ಆಮೇಲೆ ಟ್ರೈನಿಂಗ್ ಮತ್ತೆ ಇಪ್ಪತ್ತಾ ಓ ಮೀನು ಎಂಚ ಕಟ್ಟೆ ನಿಜ ನೆಂಚ ಗೊತ್ತಾಗ್ಬಿಡ ಕತ್ತ ತೆಟ್ಟಿಪ್ಪುಂಡ ಇಟ್ಟು ಪೂರ ಗೆತ್ತುಂಡು ಮಲ್ತೊಂದುಲ್ಲೆ ಅವು ಮಧ್ಯೋಡೊಂಜಿ ಬರ್ಪುಂಡದೆ ಎಟ್ಟಿದ ಮಿತ್ತುದೊಂಜಿ ಅವು ಲೈನ್ ಒಂಜಿ ಬ್ಲ್ಯಾಕ್ದ ಲೈನ್ ಬರ್ಪುಂಡು ಅವೇನು ಗೆಪ್ಪೊಡೆ ಏಪಲ ಎಟ್ಟಿನ ಮಲ್ಪೊಡಲ್ಲ ಅವೇನು ಗೆತ್ತದೆ ಮಲ್ಪಲೆ ಅವು ಎಡ್ಡೆತ್ತು ಜೀವೋಗು ಕಲಿ ಬರ್ತೀನ ಮಂಗಲ್ಲ ಕಾದು ಸಂತುರದ ಏಪ ಜಪ್ಪರೆ ಏಪ ಡ್ಯೂಟಿ ಪೋರೆ ಅವು ಎಲ್ಡ್ರಮ್ ದಿನಾಗ ಟೈಮ್ ಬರ್ಪುಣದ 6 hour 5 hour ಅದ ಮಂಡೇಚ ಈಗ ಅಪನ ಮಂಟೇಜ್ ಆಗ್ತದೆ ಗಾಡಿ 9 ಬರ್ತದೆ ಅಪನ ಭಯಂಕರ ಮಂಟೇಜ್ ಮಕ್ಕಳಿಗೆ ಬಾಬು ಹೊರತಂದಿರ್ಬೇಕ ಒಂದು ಜಬ್ಬರ ಅವ್ರಿಗೆ ಮಕ್ಕಳ ಮಿತ್ತದ ಗೆಪ್ಪೋಡು ಬಂಜಿದ ಅಡಿತ ಮಲ್ಲೆ ಅವ್ರ ಮಲ್ಲೆ ಒಂದೇನು ಬಿರಿಯಾನಿ ಮಾಡ್ಕೊಂಡು ಬೆಟರ್ ಅಂಚ ಪೂರ ಆಂಡ್ ಕ್ಲೀನಿಂಗ್ ಪೂರ ಅದಕ್ಕೆ ತೊಂದಾನು ಮೀನು ನನಗೆ ಎಲ್ಲಕ್ಕೆ ಬಿಡಾಡು ನಾನು ಪೋದು ಮಸಾಲೆ ಪಾಡ್ನು ಕೈಪುಂಡು ಮೀನು ತಿನ್ಪಿನು ಆಚೆ ದುಬೈದ ಫಿಶ್ ಮಾರ್ಕೆಟ್ ಎಂಚ ಉಂಡು ದುಬೈದ ಫಿಶ್ ಮಾರ್ಕೆಟ್ ಎಂಕ ಕಮೆಂಟ್ ಮನ್ಪಲೆ ಎಂಚನೆ ಮುಲ್ತ ಮೀನುಲು ಮತ್ತು ಎಂಚೋಲ್ಲ ಇದಕ್ಕೆ ಮಲಮಲ್ಲ ಉಲ್ಲದೆ ಮೀನುಲು ಒಂಜಿ ಮೀನುಲು ಎಂಚ ನಮ್ಮ 3-4 ವರ್ಷದ ಜೋಕುಲ್ನಾಥ್ ಮಲಮಲ್ಲ ಮೀನುಲುಲ್ಲ ಅಂಚನೆ ಎಟ್ಟಿ ಅವಡು ದೆಂಜಿ ಅವಡು ಏತ್ ಟೈಪ್ಸ್ದ ಎಟ್ಟಿ ದೆಂಜಿಲೇಡು ಇಲ್ಲ ಅಂಚನೆ ಮಲಮಲ್ಲ ದೆಂಜಿಲ ಈ ಒಂಜಿ ಏತ್ ಮಲ್ಲ ಉಂಡು ಪನ ಒಂಜಿ ನಮ್ಮನ ಒಂಜಿ ಮೈದಾನದ ಆತು ಮಲ್ಲ ಉಂಡು ಆತು ಮಲ್ಲ ಪ್ಲೇಸ್ ಫುಲ್ ಮೀನೇ ಉಪ್ಪುನು ಇನ್ನೇ ಎಂಕ್ಲೆಗೆ ಆತು ಎಡ್ಡೆ ಮೀನು ಮತ್ತೆ ತಿಕ್ಕಜ್ಜಿ ಅಂಡ್ ಲಾಸ್ಟ್ ಟೈಮ್ ಬಂದಾಗ ಎಂಕ್ಲೆ ಮಸ್ತ್ ಎಡ್ಡೆ ಮೀನು ತಿಕ್ಕದಿತ್ತ ಅಂಡ್ ಈ ಸಲ ಎಡ್ಡೆ ಮೀನು ತಿಕ್ಕಜ್ಜಿ ಆಂಡಲೆ ತೆಗೆದುಕೊಂಡ ನಮ್ಮ ಪನ್ನಗ ತುಳುನಾಡು ದಕ್ಕಲತೆ ನಮಗೆ ಮೀನು ಎಂಚೊಂಡು ಬಂದು ಗೊತ್ತುಂಡು ಫ್ರೆಶ್ ಎಂಚೊಪ್ಪುಡು ಹಾಲತ್ತಲ್ಲಿ ಎಂಚೊಪ್ಪು ಬಂದು ನಮಗೆ ಗೊತ್ತಾಪುಡು ಅಂಚದು ಪೂರ ತೂದೆಗೆ ತೊಂದರೆ ಹಾಕ್ಬೋದು ದೇಪನ್ನ ಮುಲ್ಪ ನಮ್ಮನ್ನು ಮಂಗೆ ಮಲ್ಪೋಯ್ರು ಅಗ್ಲೇ ನಮ್ಮ ಮಂಗೆ ಮಲ್ಪೋಡಾಪುಡು ಅಂಚದೆಂಕುಲ್ಲು ಜಾಸ್ತಿ ದಲ ಇನ್ನಿಗೆ ತೊಂದರೆ ಪೋತಿಜ್ಜ ತೂದು ಇಂಚ ಉಂಡು ಎಡ್ಡೆ ಉಂಡ ಇಜ್ಜ ಬಂದು ಚೆಕ್ ಮಾಡ್ತದೆ ಪೂರ ಮೀನಂದ ಎಂಕುಲ್ಗೆ ತೊಂದೀನಿ ಅಕ್ಲೆ ಓಲ ಫಿಶ್ದ ಪುದರ್ ಗೊತ್ತಿತ್ತು ನಿಂಗೆ ಕಮೆಂಟ್ ಮಲ್ಪಲೆ ದೇಪನ್ನ ಇಂಕ್ ಮಸ್ತ್ ಫಿಶ್ದ ಪೂರ ಇಂಕ್ ಪುದರ್ ಗೊತ್ತಿಜ್ಜಿ ಒಂಜಿ ಐನಾಜಿ ಫಿಶ್ದ ಮಾತ್ರ ಗೊತ್ತಿಪ್ಪುನು ಬೇತೆ ಇಂಕ್ ಗೊತ್ತುಜ್ಜಿ ಪುದರ್ ಬೊಕ್ಕ ಬಾಕಿದ ಮಿಕ್ಲೆಗ್ಲ ಗೊತ್ತಿಪ್ಪಂದ ದೇಪನ್ನ ನಮ್ಮನಲ್ಲಿ ಪೋಂದು ಮತ್ತು ಮೀನು ತಿಕ್ಕುಜ್ಜಿ ದೇಪನ್ನ ಮುಲ್ಪ ತೋಲೆ ಕಲರ್ದ ಮೀನುಂಡು ಪಿಂಕ್ ಐದು ಕೂಡ ಬ್ಲೂ ಡಾರ್ಕ್ ಬ್ಲೂ ಲೈಟ್ ಬ್ಲೂ ಓ ಮತ್ತು ಮೀನುಲುಲ್ಲನ ಗೊತ್ತಾ ಒಂದಿಜ್ಜಿ ನಮಕ್ ಖಾಲಿ ಮೀನು ಬಂದು ತೂವೊಂದು ಪೋಂದಿತ್ತೆ ಎಂಗುಲು ಒಕ್ಕೈತೆ ಎಂಗ್ಲೆ ಪುದರ್ ಮತದಲ್ಲ ಅದು ಗೊತ್ತಿಜ್ಜಿ ಅಂಚೆನೆ ಏರೆನ್ನ ವೀಡಿಯೋನು ಫಸ್ಟ್ ಟೈಮ್ ತೂವೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಬೆಲ್ ಐಕಾನ್ಲ ಪ್ರೆಸ್ ಮಲ್ಪಲೆ ದಪ್ಪನ ಯಾನ್ ನೆಕ್ಸ್ಟ್ ಪಾಡಿನ ವೀಡಿಯೋದ ನಿಕ್ಲೆಗೆ ನೋಟಿಫಿಕೇಶನ್ ಬರ್ಪುನು ಅಂಚೆನೆ ಯಾನು ಒಂದು ವೀಡಿಯೋ ನಾನು ಇನ್ನು ಇಡೆಗೆ ಮುಗಿತೊಂದುಲ್ಲೆ ಅಂಚ ನೆಕ್ಸ್ಟ್ ಒಂದು ಎಡ್ಡೆ ವೀಡಿಯೋದೊಟ್ಟಿಗೆ ಯಾನ್ ನಿಕ್ಲೆಗೆ ತಿಕ್ಕುವೆ ಅದ ಮುಟ್ಟ ಟಾಟಾ ಬಾಯ್ ಬಾಯ್